ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಒಂದು ಸಂಡೇ ಯಾಲ ಮೇರ್ಲ ಇರ್ವೇರೆ ತನಿಷ್ನ ಇಲ್ಲಡ್ಬಿಡ್ದು ಸಿಟಿ ಸೆಂಟರ್ಗೆ ಪೋದಿತ್ತ ಜಸ್ಟ್ ಫಾರ್ ಟೈಮ್ ಪಾಸ್. ಮುಲ್ಪೋನಾಗ ಗ್ರೌಂಡ್ ಫ್ಲೋರ್ಡು ಫುಲ್ಲು ಕುಕ್ಕುದ ಸೇಲ್ ನಡತೊಂದುಂಡು. ಬೇತೆ ಬೇತೆ ನಮೂನೆದ ಕುಕ್ಕುಲೇನು ಪೂರ ಸೇಲ್ ಮಲ್ತೊಂದಿತ್ತೇರು. ಎಂಕುಲು ದೆತ್ತೊಂಜಾದ ಆಯ್ಪಂಡು ಆಲ್ರೆಡಿ ಬ್ಯಾಂಗ್ಳೂರ್ ಒಂಜಾತು ಕುಕ್ಕು ತಿಂತೆ, ಸ್ವೀಟ್ ಆಯ್ನ ಕುಕ್ಕು ಮೂಲ ತಿಂತೆ ಅಂಚಾದು ಬೋರ್ ಆದಿತ್ತುನು ಮೇರೆ ಮನಸ್ಸಾನಾಗ ಮಾತ ಕನಪೆರತೆ ಅಂಚಾದು ದೆತ್ತೊಂಜ. ಸೊ ಬಲ್ಲೆ ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ. ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಸೋಮವಾರ ಯಾನು ಒಟ್ಟು ಅಲ್ಪ ವೀಡಿಯೋ ಮಲ್ತೊಂದಿತ್ತೆ. ಯಾನು ಕುಡ್ಲಾಕ್ ಬರ್ತದೆ 1 ವೀಕ್ ಆಂಡ್ 1 ವೀಕ್ ಪ್ಲಸ್ 1 ಡೇ ಆಂಡ್. ಸೊ ಇನಿ ಕಾಣೆ ಲಕ್ಕದು ಮೊಬೈಲ್ ತೂನಾಗ ಮಸ್ತ್ ಖುಷಿ ಆಡೆಂಕ್ ದಾಯಪಣ 4000 ಪಣ 4000 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆಯ್ರು. ವೆರಿ ಹ್ಯಾಪಿ ಒಂಚರ ನಂಬರ್ ತೂವರೆ ಪಣ 4000 2000 3000 4000 ಇಂಚ ಮಾತ ಆನಾಗ ಮಸ್ತ್ ಖುಷಿ ಆಪುಂಡು. ಒಂಚ ಕಂಪ್ಲೀಟ್ ಅಂತ ಫೀಲ್ ಆಪುಂಡು. ಆ ನಂಬರ್ಸ್ ಏತ್ 3000 ಬೊಕ್ಕ ಫುಲ್ ಸ್ಲೋ ಇತ್ತೇರು ಸಬ್ಸ್ಕ್ರೈಬರ್ಸ್. ಫೈನಲಿ 4000 ಸಬ್ಸ್ಕ್ರೈಬರ್ಸ್ ಆಯ್ರು. ಏರ್ ಮಾತ ಪೊಸತ್ ಅದು ಸಬ್ಸ್ಕ್ರೈಬ್ ಆ ಥರ ನಿಕಲೆ ಮಾತಿರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕದಾಲೇಜಿ ಇನ್ನಿಡ್ದು ಬೊಕ್ಕ ತನಿಷುಗು ಶಾಲೆ ಸ್ಟಾರ್ಟ್ ಕಾಣೆ ಬರ್ಸ ಇತ್ತು ಮೊಂತೆ ಬೊಕ್ಕ ಎತ್ತೆ ದೊಮ್ಮುಂಡು ಗೊತ್ತಾಪುಂಡು ತೂನಾಗ ಬೊಲ್ಪು ಉಂಡು ಅಂಚ ಇನ್ನಿಡ್ ಬೊಕ್ಕ ಶಾಲೆ ಫಸ್ಟ್ ಡೇ ಫುಲ್ ಎಕ್ಸೈಟ್ಮೆಂಟೆಡ್ ಪಿದಡ್ದೆ. ನಾನು ಒಂಜಿ ವಾರ ಅಂಚನೆ ಉಪ್ಪುಂಡು ಬೊಕ್ಕ ಲೆಸನ್ಸ್ ಮಾತ್ರ ಸ್ಟಾರ್ಟ್ ಆನಾಗ ಪಿರ ಆಯ್ಕೆ ಬೋರ್ ಆರೆ ಸ್ಟಾರ್ಟ್ ಆಪುಂಡು. ಬೊಕ್ಕ ಆಯ್ನ ಕ್ಲಾಸ್ ಗ್ರೌಂಡ್ ಫ್ಲೋರ್ ಉಂಡುಗೆ. ಸೊ ಅಂಚ ಲಾಸ್ಟ್ ಇಯರ್ ಆಯ್ಕೆ 3rd ಫ್ಲೋರ್ ಇತ್ತು. ಅಂಚ ಬ್ಯಾಕ್ ಪತ್ತೊಂದು ಪೋರೆ ಪಚ್ಚುಂಡು ಟಯರ್ಡ್ ಆಪುಂಡು ಮಾತ ಪನೊಂದಿತ್ತೆ. ಈ ಸಲ ಗ್ರೌಂಡ್ ಫ್ಲೋರ್ ಪನ್ನೆಗೆ ಫುಲ್ ಹ್ಯಾಪಿ ಅಂಚ ಫುಲ್ ಎಕ್ಸೈಟ್ಮೆಂಟ್ ಇಟ್ಟಿದ್ದಾಡ್ದೆ. ಸೊ ಏನಿರ್ದು ಬೊಕ್ಕ ಸ್ಟಡೀಸ್ ಅವು ಒಂದು ಸ್ಕೂಲು ಬರೀ ಓದನು ಸ್ಟಾರ್ಟ್ ನಾನು ಇನ್ನೇಳು ಇಂಚನೇ ಶುರು ಮಲ್ಪು ಅಂತ ಬಂತೆ. ತೂಕ ಅದು ಮಾತು ಆಪುಂಡು ಒಂದು ಇತ್ತೆ ಇನಿ ಮರ್ವಾಯಿ ಉಂಡು. ಮರ್ವಾಯ್ದ ಸುಕ್ಕಲ ಬೊಕ್ಕ ದಾಲ್ ಮಲ್ಪುನ ಟೊಮೆಟೊ ಸಾರು ಮಲ್ಪುನ ಗೊತ್ತಾಗ್ದಿಚ್ಚಿ. ದಾಲ್ ಮಲ್ಪುನ ತನಿಷು ಖುಷಿ ಆಪುಂಡು ಬಟ್ ದಾಲ್ ಬೋರ್ ಆವನುಂಡು. ಟೊಮೆಟೊ ಸಾರು ಮಲ್ಪುಗ ನೆನದ ಲೆಚ್ಚಿದ ಅದು ಆಪುಂಡು ಮನಸ್ಸು ಎಂಚ ಆಪುಂಡು ಒಂದು 5-10 ಮಿನಿಟ್ಸ್ ಬಿಡ್ದು ಅಂಚ ದಾಲ್ ಓ ಟೊಮೆಟೊ ಸಾರು ಮರ್ವಾಯಿ ಸುಕ್ಕ ಅಂತೂ ಪಕ್ಕ ಶುರು ಮಲ್ಪುಗ ಬೇಲೆ. ಸ್ಕೂಲ್ ದೊಟ್ಟೆ ಟ್ಯೂಷನ್ಲ ಸ್ಟಾರ್ಟ್ ಆತನ ಅಂಚಾದ ತಾನೇ ಶಾಲೆ ಹಿಡ್ದು ಬತ್ತಿ ಕೂಡಲೇ ಯಾನು ಆಯ ಮೀಯರೆ ಪೋನಾಗ ಬೇಗ ಆಯ್ನ ಬುಕ್ಸ್ ಅವಡು ಆಯ್ ನೆಕ್ಸ್ಟ್ ಫ್ರೆಶ್ ಅಪ್ ಆಯ್ ಬುಕ್ಕ ಪಾಡಿನ ಡ್ರೆಸ್ ಮಾತ ರೆಡಿ ದಿತ್ತೆ. ಒಂದು ಟ್ಯೂಸ್ಡೇ ಕಾರಣೆಯನ್ನ ತಿಂಡಿ ಮಾತ ಅದು ರಪಕ್ಕ ಸಾಂಬಾರು ಮಲ್ಪುಗ ಅಂದ್ರೆ ಮುಲಿತೆ. ಫಸ್ಟ್ ದಾಲ್ ಬೇರೆದಿ ಒಂದುಲ್ಲೆ ತರಕಾರಿ ಅನ್ನು ಸಪ್ರೇಟಾಗಿ ಕುಕ್ ಮನ್ಪೆ. ದಾಲ್ ಉಪ್ಪು ಮಂಜೊಲ್ದ ಪುಡಿ ಒಂಚೂರು ಎಣ್ಣೆ ಬೊಕ್ಕ ಒಂಜಿ ಗ್ರೀನ್ ಚಿಲ್ಲಿ ಅಡೆಗೆ ಪೊಲ್ತು ಪಾಡ್ದೆ. ಸೊ ಕುಕ್ಕರ್ ಕ್ಲೋಸ್ ಮಲ್ತದ್ದು ವಿಸಿಲ್ ಬರ್ಪೌಡು ಬೊಕ್ಕ ಕ್ವಿಕ್ಕಾಗಿ ಸಾಂಬಾರು ಮಲ್ಪೋಡು. ಮೂಲು ಸಾಂಬಾರು ಆಂಡ್ ಒಂದಿತ್ತೆ ಫಿಶ್ಗೆ ಕಲಪಾದೀತೆ ಮೂಲುಂಡು ಅವು ಆಯ್ ಬೊಕ್ಕ ಮೂಲಿತ್ತೆ ಬೆಂಡಿ ಪೂರ 3 ದೀತೆರು. ನನ್ನ ಹಸ್ಬೆಂಡ್ 3 ದಿನ ಬೆಂಡಿ ಫ್ರೈ ಮಲ್ಪರೆ ಉಂಡು ಬೊಕ್ಕ ಒಂದು ಲೈಮ್ ಜ್ಯೂಸ್ ಮಲ್ಪುಗಾರಿಗೆ ಒಂದು ಸಾಲ್ಟು ಶುಗರ್ ಲೈಮ್ ಪಾಡ್ದು ದೀತೆ. ನನ್ನ ನೀರು ಹಾಕ್ಬಾರ್ದು ಅವೇನು ಬುಟ್ಲೆ ಡಿಯರ್ ನೇಕೊಂತೆ ಟೀ ಸೀಡ್ಸ್ಲ ಪಾಡಿಯೆ ಒಂಚೂರು ಬದಲಿ ಬೊಕ್ಕ ಮೇರೆ ಕೊರ್ಪುರು. ಎಂಕುಲು ಇನ್ನಿ ಬಿಜಯ್ದ ಮಾಲುಡುಲ್ಲ ತದನ ತನಿಷಕ್ಕೆ ದೆತೊನಾರೆ ಇತ್ತು ನೈಗೋಸ್ಕರ ಬೈದ ಅಕುಲ್ ಟಿಕೆಟ್ಲೋನ್ ಬುಡ್ದು ಬರೋಂದೇ ಇಜ್ಜೇರು ಮಾರಯ್ಯ ಬಿದ್ದೈ ಮೂಲ್ ಬತ್ 5 ಮಿನಿಟ್ಸ್ ಆಂಡಿ ಅನು ನನ್ನಲ್ಲ ಬೈಜೇರು ಎಂಚಿನ ಮಲ್ಪೇರುಲ ಎಂದು ಎಂಕಂತ ತೋರ್ತಾ ಒಂದಿಜ್ಜಿ ಎಂಕ್ ಬೋರ್ ಅವನುಂಡು ಹೊರ ಇಲ್ಲಕ್ಕೆ ಪೋಯಿ ಅಂತ ಅವನುಂಡು ಬೈದು ಚೇರು. ನಾರಿ ಎಂದೊಂಜಿ ಶಾಪು ಅಲ್ಪ ಪಾರ್ಟಿನ ಕುರ್ತಾ ಮಾತ್ರ ಸಿಂಪಲ್ ಆದ ಮಸ್ತ್ ಶೋಕ್ ಉಂಡು. ಶಾಪ್ ಮಾತ್ರ ಕ್ಲೋಸ್ ಆದ ಚಾಲೆಡುಂಡು ಗೊಬ್ಬರ ಬಿಟ್ಟು ಜೇರ ನಾನು ಸ್ಟಾರ್ಟ್ ಮಲ್ಪೋಡ ಅಂತ ಲಾಸ್ಟ್ ಇಯರ್ ಇತ್ತು ಜೊತ್ತ ಒಂದು ಹೋಟೆಲ್ ಏರ್ನ ದೀತೆರ್ ನೀರ್ ಮಿನಿ ಪರಡ ಸೊ ನಿಕ್ಕಿತೆ ಗೊಬ್ಬೋಡ ಆಯ್ತು ಮಾತ್ರ ಮಲ್ಲೇಜಿ ನೆಕ್ಸ್ಟ್ ನೇ ನಾರಿ ಶಾಪ್ ಉಂದುಲ ಉಂಡು ಇಯರಿಂಗ್ ಶೋಕುದ ಉಂಡು ಬಲಾಡೆ ಮುಟ ಪೊತ್ತುದು ಬರ್ಕ ಇಯರಿಂಗ್ ಕೇಳಿ ನೆಕ್ಸ್ಟ್ ಟೈಮ್ ನಮ್ಮ ಯಾನ್ ಮೊಕ್ಕಲೆಕ್ ತೊಚ್ಪಾವೆ ಅವು ಇಯರಿಂಗ್ ತುಲೆ ಸಾರಿ ಮೊಲ್ಲ ಜುಮ್ಕ ಉಂಟು ಬಾಲೆ ಪ್ಲೀಸ್ ಕಮ್ ದಿಸ್ ಸೈಡ್ ಡ್ಯಾಡಲ್ಲಿ ಇತ್ತನದು ಲೆಟ್ ದೆಮ್ ಸಿ ಅಟ್ ಲೀಸ್ಟ್ ಡೋಂಟ್ ಡೂ ಭಾರತ್ ಮಾಲ್ಡ್ ನಾರಿ ಶಾಪ್ಡ್ ಇದು ಮಾತ ಉಂಡು ಇಯರಿಂಗ್ ಒಂದೊಂದು ಸಿಕ್ತುಲೆ ಸೆಟ್ ಶಾಪ್ಡ್ ಏರ್ಲ ಇಜ್ಜೇರು ಪಿದಯಾಕುಲ್ ಕ್ಯಾಮರಾಡ್ ತೂಂದಿತ್ತೇಡ ಮೋಲ್ಡ್ ಆದ ಮಾರೆ ವೀಡಿಯೋ ಮಲ್ತೊಂದುಲ್ಲು. ತನಿಷ್ನ ಕೆಲವೊಂದು ಶಾಪಿಂಗ್ ಆಡು ವಿ ಆರ್ ಗೋಯಿಂಗ್ ಬ್ಯಾಕ್. ಉಂಡು ಬೊಕ್ಕ ದಾದ ನಿಕ್ಕತ್ತ ಎಂಕ
ಒಂಜಿ ಮಲ್ಲ ಜೋಕ್ ಆಂಡೆ ಮಾತ್ರ ಆ ಜೋಕುನ್ ಶೇರ್ ಮಲ್ಪರೆಗೆ ಇಜ್ಜಿ ಎಂಕುಲ್ ಕರೆಕ್ಟ್ ಆದ ಓಷನ್ ಪರ್ಲದ ಎದೂರ್ ಉಲ್ಲ ನಾ ಶಾಲೆದಲ್ಪ ತನಿಷ್ನ ಶಾಲೆದಲ್ಪ ಶಾಲೆಗೆ ಪೋಪನ ತನಿಷ್ ಬ್ಯಾಂಗ್ಳೂರ್ ಎಂಚಾಣ್ಣಿಕ್ ನಮ್ಮ ಆಲ್ಮೋಸ್ಟ್ 18 days ಇತ್ತನ ಅದು ಗೊತ್ತುಜಿ ಮಮ್ಮಿ ಪನೊಂದುಲ್ಲೆ 18 days ಇತ್ತರಂದು ಯಾನ್ ಲೆಕ್ಕ ಪಾಡ್ದುಜಿ ಎಂಚಾಂಡ್ ಬೆಂಗಳೂರು ಚಿಕ್ಕು ತೂವೊಂದುಲ್ಲೇರು ಚಿಕ್ಕಲ ತೂವೊಂದುಲ್ಲೇರು ಸರಿಯಾದ ಆನ್ಸರ್ ಮಲ್ಪು ದಾದವ್ ಒಂಜ ಇಂಚ ಬ್ಯಾಂಗ್ಳೂರು ಒಂದು ಬ್ಯಾಂಗ್ಳೂರು ಸೊ ರಡ್ಡಿಲ ಇಷ್ಟನಾ ಅಂದ ಬೊಕ್ಕ ಏಪಲ ಮೂಲುಪುನಾಗ ಪನೊಂದಿತ್ತೆ ಯಾನ್ ಕುಡ್ಲ ಬ್ರೋ ಇದೆ ದಾದಾ ಹಾಫ್ ಬ್ಯಾಂಗ್ಳೂರ್ ಫುಲ್ ಬ್ಯಾಂಗ್ಳೂರ್ ಬಟ್ ಖುಷಿ ಆಂಡತ್ತ ನಿಕ್ ವೆದರ್ ಎಂಚಾಯ್ತನ್ ಪನ ನಿಕ್ ಚಳಿ ಆಂಡ ನಿಕ್ ಸೂಟ್ ಆಪುಜ ನಿಕ್ ಮೂಲ ಶೆಕೆಟ್ ಇತ್ತು ಅಭ್ಯಾಸ ಅದ ಅವು ಇಷ್ಟ ಆತ ಚಳಿ ಆತಿಜಿ ಅಪುರ ಪೊಕ್ಕಾಡೆ ಚಳಿ ಆತಜ ಓಕೆ ಸರಿ ಬೊಕ್ಕದಾದ ನಿಕ್ ಫ್ರೆಂಡ್ಸ್ ತಿಕ್ಕೇರತ ಈ ಪನ ಆ ಊರುಡು ಫ್ರೆಂಡ್ಸ್ ಟಕ ಅಂದ ಪೂಜೆರ ಒಂದು ಎನ್ನ ಎಕ್ಸ್ಪೀರಿಯನ್ಸ್ ಯಾನ್ ಮಸ್ತ್ ಸಲ ಕೆಲವದ ಆ ಊರುಡ ಪೂಜೆರು ಒಂಚೂರು ರಾಮಣಿ ಪೋತ್ ಪಾತ ಉಲ್ಪಣ ತನೀಶ್ ಅಕುಲ್ ಇಲ್ಲಾಗ ಬರೋಂದಿತ್ತೇರತ ತನೀಶ್ ಇಲ್ಲಾಗ ಬರೋಂದಿತ್ತೀನಿ ದಾದಿಕ್ ಪಂಡ ಏನಡನೆ ಪೂರ ಇತ್ತು ನಿಜನ ಬ್ಯಾಟ್ ವಿಕೆಟ್ ಬಾಲ್ ಹಿನ್ನಡೆ ಇತ್ತು ನಾನು ಬರೋಂದಿತ್ತೇರಾ ಇಚ್ಚಿ ಅವು ಆಗ ದಾದನ ಜಸ್ಟ್ 18 days ಡಾಯ್ ದಾದ ಪನ್ಪೇತೆ ಏನನ್ ಕೇಳಿ ಅಲ್ಪ ಫ್ರೆಂಡ್ಶಿಪ್ ಇಂಚ ಹಾಕೊಂಡು ಜಸ್ಟ್ ವಿದಿನ್ ಅ ಮಿನಿಟ್ ಅವ್ಳು ಹಾಕೊಂಡು ಫ್ರೆಂಡ್ಶಿಪ್ ಸ್ಟಾಪ್ ಡೂಯಿಂಗ್ ಇಟ್ ದಯ ಪಂಡ ಬೇಗ ಮಿಂಗಲ್ ಆಪೇರ ಅಲ್ಲಿ ತಕ್ಕುಲು ಮೂಲಂಚೂರು ಪಣ ನಮ್ಮ ಆತ ಪಕ್ಕ ಏರೆಲ್ಲ ಫ್ರೆಂಡ್ ಮಲ್ತೋನು ಅಂಚ IKD 7th standard ಎನ್ನ ಫ್ರೆಂಡ್ ಡ್ಯಾಡ ಬತ್ತೀರ್ ಕೈದೆಪ್ಪುಲೆ ಡ್ಯಾಡ ಅಂಚಿ ಪೋಯರ್ಪಿರ ಆರ್ ಬತ್ತದು ಒಂಜಿ ಸೂಪರ್ ಡೂಪರ್ ಜೋಕ್ ಮಂತದ್ ಪೋಯರ್ ಸೊ ಅವೇನು ಕಟ್ ಮಂತೆ ಆರ್ ಬತ್ತಿ ಅಂಚ ಬಂದಿತ್ತೆ ಎನ್ನ ಬ್ಯಾಡ್ ಬಿಹೇವಿಯರ್ ಬಿಡು ಆಯ್ನ ಶಾಲೆಡ್ ಆಯ್ನ ಕ್ಲಾಸ್ ತಕುಲ್ ಪೂರ ಆಯ್ನ ಫ್ರೆಂಡ್ಸಿಗೆ ಬಾಯಿ ರುಕ್ಲೆ ನನ್ನ ಆಯಂಕ ದಾಲ ಬೋಲಿ ಇಜ್ಜಿ ದೈಗ್ ಅಕಲ್ ಶಬ್ದ ಮಾಡ್ಬೋದು ಆ ಟೇಬಲ್ ಗೊಬ್ಬುನ ಬದಲು ಬ್ಯಾಸ್ಕೆಟ್ ಬಾಲ್ ಬದಲು ಡಾಜ್ ಬಾಲ್ ವಾಲಿಬಾಲ್ ಶಾಲೆಗೆ ಅವು ಮಾತ ಶಟಲ್ ದುಂಬಿತ್ತು ಬ್ಯಾಸ್ಕೆಟ್ ಬಾಲ್ ಇತ್ತಿಜಿ ವಾಲಿಬಾಲ್ ನೆಟ್ ಇತ್ತಿಜಿ ಮಾತ್ರ ಕಂಬ ಇತ್ತು ಅದಕ್ಕೆ ಅಂದು ಗೊತ್ತಿಜಿ ಅಂಕ ಬೊಕ್ಕ ಕೊಕ್ಕೋದ ಉಂಡು ಅವು ಪೂರ ಐತೆ ಪಾಡ್ದೇರಾ ಗ್ರೌಂಡ್ ಪಾಡೊಂದು ಆಯ್ತಾ ಸಿಮೆಂಟ್ ದ ಲೈನಿಂಗ್ಸ್ ಪೂರ ಪಾರ್ದೆ ಅಂಚ ಫುಲ್ ಮಜಾ ಫುಲ್ ಗೊಬ್ಬರ ಆಯ್ತಾ ನನಕ್ ಆತ ವೆರಿ ಹ್ಯಾಪಿ ಯಾರ್ ಮಾತ್ರ ನಿಜ ಪಂಪೆ ಹಾಯ್ ಒಂಜಿ ಎಕ್ಸ್ಟ್ರಾ ಮಾತ ಪಂಡೆ ಅವೇನ್ ಮಾತ ಏನ್ ಕಟ್ ಮಲ್ಪೆ ಮಾತ್ರ ಅಡೆ ಕಟ್ಟಬುಡು ಮಾತ್ರ ದಾದ ಅನ್ ಗೊತ್ತಾಪುಜಿ ಅಂಚೈತೆ ಮುಲ್ಲ ನಮ್ಮ ಐಕೆ ಬೋರಿಂಗ್ ಎಂಕಲೆಗ್ ಮುದ್ದೆ ರಾಗಿ ಮುದ್ದೆ ದೆತ್ತೊನ್ನರೆಗ್ ಒಂದು ಭತ್ತ ಮುದ್ದೆ ಪೂರ ಎನ್ನ ಹಸ್ಬೆಂಡ್ ಮಾತ ಫೇವ್ರೇಟ್ ಅವು ಮುದ್ದೆ ಪಡ ನಮಕ್ ಮಸ್ತ್ ಇಷ್ಟ ಇಲ್ಲಡಂತೂ ಮಲ್ಪರೆಗ ಅಪ್ಪುಜಿ ಒಂಜಿ 2 ಸಲ ಮಲ್ತದೆ ಒಂಜಿ ಸಲ ಯಾನೆ ಫುಲ್ ಟ್ರೈ ಮಂತದು ಫುಲ್ ಅಟರ್ ಫ್ಲಾಪ್ ಆತೆ ಬೊಕ್ಕುರ ಮಲ್ಪುನಗ ನೀಟಾದ್ ಬತ್ತಂಡ್ ತಿಂಡೇರಾರು ಬಟ್ ಎಂಕೆ ದಾದನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜೈಟ್ ಒಗ ಅವಿನ್ ಬಲ ಪಾಡ್ದು ಪೂರದ್ ಲಾಸ್ಟ್ ಗಟ್ಟಿ ಅನ್ನಗ ಬಲ ಪಾಡ್ದು ತಿರ್ಗಾವನಾತ್ ಶಕ್ತಿ ಇಲ್ಲ ಸೊ ಬೆಟರ್ ಮೂಲ್ ಬತ್ತಂಡ ರಪಕ್ಕ ಒಂಜಿ ಅದು ಫ್ರೆಶ್ ಆಯ್ನ ಬೆಚ್ಚ ಮುದ್ದೆ ತಿಕ್ಕುಣು ಏನ್ ಪಾತಿರ್ನಾಗನೇ ನಿಕ್ಕು ಶಬ್ದ ಬರ್ಪುನ ಅಂಚ ವಿಲಾವ್ ಮುದ್ದೆ ಇಂಬೇಗ ಇಷ್ಟ ಇಜ್ಜಿ ಇಂಬೇಗ ತಿನ್ನರೆಲ್ಲ ಗೊತ್ತಿಜ್ಜಿ ಇಂಬೇಗ ಮುದ್ದೆ ಅಗ್ಗೆರೆ ಅತ್ತೆ ಆಕ್ಚುಲಿ ಕೈ ಟಿಂಚದೆತ್ತು ನುಂಗೋಡ್ ನಿಕ್ ಬರ್ಪುಂಡ ಮಾತ್ರೆದಲೆ ಕೈಗೆ ಹೆಂಗ್ ಬರ್ಪುಜಿ ಬರ್ಪುಚಿಕೆ ಎಂಕಲೆ ಅರೆಗೂ ಗೊತ್ತುಜಿ ಎಂಚ ಅಭ್ಯಾಸ ಅಂದು ಬಟ್ ಎಂಕ್ ಏನ ಫ್ರೆಂಡ್ಸ್ನ ಎಲ್ಲ ಮಾತ ಪೋನಾಗ ಅಕ್ಕುಲು ಫಸ್ಟ್ ಮುದ್ದೆನೆ ಕೊರ್ಪುನು ಒನಸ್ ಬೊಕ್ಕ ಪಾಡ್ವೇರು ಫಸ್ಟ್ ಮುದ್ದೆ ತಿನ್ನೋಡು ಬೊಕ್ಕ ಒಂಚೂರು ನುಪ್ಪು ಪಾಡ್ವೇರು ಸೊ ಅಂಚ ಮುದ್ದೆ ತಿಂದು ಅಭ್ಯಾಸ ಮುದ್ದೆ ಮಟನ್ ಸಾರು ಮುದ್ದೆ ಬಸ್ಸಾರು ಗಟ್ಟಿ ಅವು
ಇಂಚ ಆಗಿದ್ ಬೊಕ ಅವು ಗಮ್ಮುದಲ್ಲೇ ಕಾನಾಗ ನಿಕ್ ಬೊರ್ಚಿ ಅಂದಾವು ಎಡ್ದಿ ಮನಿಪನೆ ಕುಲ್ ಬೆಟರ್ ಅವನಿಕ್ ಇಷ್ಟ ಪೂಜೆ ಕೆಲವದಕ್ಕೂ ತಿನ್ನಾಗ ಪನ್ಪೇರು ಆಯ್ತಾ ಟೇಸ್ಟ್ ಗೊತ್ತು ಪೂಜತೆ ಆಕುಲು ಏಪಣ್ಣೆಲ್ಲ ಫಸ್ಟ್ ಟೈಮ್ ರಾಗಿ ತಿನ್ನಾಗ ಒಂದು ಇಂಚಿನ ಮರೆ ಗಮ್ಮುದಲೆ ಕಾಗ್ಯರೆಲ್ಲ ಆತು ನುಂಗರೆಲ್ಲ ಆತು ಮಸ್ತ್ ಚಪ್ಪೆ ಚಪ್ಪೆಲ್ಲ ಉಂಡು ದಾಲ ಟೇಸ್ಟ್ ಅಂಚ ಫೀಲ್ ಆಪುನಕಲೆ ಬಟ್ ರಾಗಿ ತಿಂದವನಿಗೆ ರೋಗವಿಲ್ಲ ಅಂತ ಪನ್ಪೇರು ಅಂಚದಾಲೆಜ್ಜಿ ರೋಗಲ್ ಬರ್ಪುಂಡೆ ರಾಗಿ ತಿಂದದ್ ಬರ್ಪುಜಿ ಅಂಚ ಮಾತ ದಾಲೆಜ್ಜಿ ಬಟ್ ರಾಗಿ ಹೆಲ್ತ್ ಗೆಡ್ಡೆ ಮಸ್ತ್ ಗಟ್ಟಿ ನಿಕುಲ್ ಅಲ್ತಕಲೇನ್ ತುಲೆಗೆ ಕುಲ್ ಪನ್ಪೇರು ರಾಗಿ ತಿಂದ್ರೆ ಮೈಯಮ್ಮ ಗಟ್ಟಿಯಾಗಿರುತ್ತೆ ಅಂಚ ಪನ್ಪೇರು ಗಟ್ಟಿಲು ಒಪ್ಪೇರು ಪೊಣ್ಣುಲೆ ಗಟ್ಟಿ ಇಪ್ಪೇರು ಅಲ್ತ ಫಾರ್ ಎಕ್ಸಾಂಪಲ್ ಬಿಗ್ ಬಾಸ್ ತು ಒಂದಿತ್ತಾಡ ಬಿಗ್ ಬಾಸ್ ಭವ್ಯ ತೂತರ ಭವ್ಯನ ಡೈಲಾಗ್ ಅವ್ವೇ ಇತ್ತುಂಡು ರಾಗಿ ತಿಂದು ಮಲ್ಲ ತಿನ್ನಲ್ಯ ಅನ್ನೋ ಒಂದು ಫುಲ್ ಸ್ಟ್ರಾಂಗ್ ಪ್ಲೇಯರ್ ಪೊಣ್ಣುಲೆಡ್ ಈತು ಸೀಸನ್ ಅಲ್ಲಾತು ಸ್ಟ್ರಾಂಗ್ ಏರ್ಲ ಇತ್ತು ಜೇರ್ ಮಸ್ತ್ ಸ್ಟ್ರಾಂಗ್ ಉಲ್ಲುಲು ಅಲ್ಲಿ ಮಾತ ಟಾಸ್ಕ್ ಒಂಜಿತ್ರ ಈಸಿ ಆದ್ ಮಲ್ತೊಂದಿತ್ತೋಳು ಅಂಚ ಏನಪ್ಪಾಗ ಪನೊಂದಿತ್ತೆ ಅಂದು ಮೂಲ್ ಪನ್ಪುನ ಸತ್ಯ ತೂಜು ರಾಗಿ ತಿನ್ನಕುಲು ಇಂಚೆನೆ ಉಪ್ಪೇರನ್ ತನೀಶ್ ವಿಲ್ ಯು ಸ್ಟಾಪ್ ಇಟ್ ಅಂಚ ಕತೆ ಬೊಕ್ಕ ಯಾನು ಕರೆಕ್ಟ್ ವ್ಲಾಗ್ ಅಂದು ಒಂಜಿ ದಿನತ್ತ ಕುಡ್ಲಕ್ ಪಿರ ಬತ್ತಿ ಬೊಕ್ಕ ಮಲ್ತುದುಜಿ ದಿಸ್ ಇಸ್ ಮೈ ಸೆಕೆಂಡ್ ವೀಕ್ ಯಾನು ಇಡೆ ಬತ್ತದು ಒಂಜಿ ಇನಿ ಟ್ಯೂಸ್ಡೇ ಅತ್ತ 9 days ಆಂಡ್ ಕುಡ್ಲಕ್ ಪಿರ ಬತ್ತದು ಒಂಚೂರು ಚೂರೇ ಅಲ್ಪ ಒಂಚೂರು ಚೂರೇ ವೀಡಿಯೋ ಮಲ್ಪು ನಾವೇನು ಮಾತ ಒಟ್ಟಿಗೆ ಕ್ಲಬ್ ಅಂತದ್ದು ಒಂಚಿ ವೀಡಿಯೋ ಮಲ್ಪುನು ಸೊ ಇನಿ ಒಂಚೂರು ಪೊರ್ತು ಕುಲೋನ್ ನೆಕಲ್ಡ ಪಾತೇರಿ ಖುಷಿ ಆಂಡ್ ಬರೀತಾಯಿ ಒಂಚೂರು ಮಸ್ತ್ ಡಿಸ್ಟರ್ಬ್ ಮಲ್ಪೆ ಯಾನು ಅಡೆ ಪೋದಿತ್ತೆ ಬ್ಯಾಂಗ್ಳೂರ್ ಉಪ್ಪುನಾಗಲ ಫ್ರೆಂಡ್ಸ್ ಬತ್ತಿತ್ತೇರತ್ತೆ ಅಪ್ಪಗಲ ಆತೆ ಅಕಲ್ಡ ಪಾತೇರ್ನಾಗನೇ ಬೇಗ ಸ್ಟಾರ್ಟ್ ಆಪುಂದ ದಾಂಡಲ ಶಬ್ದ ಮಲ್ಪುನು ಅರ್ಜೆಂಟೇ ನಡದ ಅದನ್ನ ಒಂಜಿ ಪನರೆಪ್ಪುನು ಅಪ್ಪಗನೆ ಏಪಲ್ಲ ತೂಪೈತೆ ವೀಡಿಯೋ ಮಲ್ಗನೆ ಬಿಸಿ ಉಪ್ಪುನು ಪಂಡ ಈ ಪಾತೆರ್ರೆ ಮನ್ನಗೆ ಅನ್ ಬಿಸಿ ಆಪೇನ ಏಪ ಪಾತೆರು ಅಪ್ಪಗ ಇರಿಡಿ ದಿನ ಎರಡ ಪಾತೆರು ಒಂದು ಏರೆಡ ಪಾತೆರು ಐತೆ ಅನ್ ಮೂಲ ಏರೆಡ ಪಾತೆರು ಒಂದುಲ್ಲೆ ಮೊಬೈಲ್ ಡೇ ಅನ್ ಇಡೀ ದಿನ ವೀಡಿಯೋ ಮಂತೊಂದು ಉಪ್ಪೇನ ತನೀಶ್ ಅರ್ಜೆಂಟ್ ಮಮ್ಮಿಡ ಪಾತೆರೊಂದುಪ್ಪೆ ಅಥವಾ ಬೇಲೆ ಮನ್ಪುನಂಗ್ ಪಾತೆರೆ ಬನ್ನಂಗ ಬೇಲೆ ಅಂತೋದುಲ್ಲೆ ಕಿರಿಕಿರಿ ಆಪುನ್ ಮನ್ ಪಾತೆರು ಮಸ್ತುದ್ದ ಕಂಪ್ಲೀಟ್ ಉಂಡ ಈಗ ಸತ್ಯ ಬಂತೇನೆ ಕುಲ್ ನಂಬುಲೆ ಪ್ಲೀಸ್ ಯಾನ್ ಎರಡಾಂಡಲ ಪಾತೆರ್ನಾಗನೆಗೆ ಈಗ ಅರ್ಜೆಂಟ್ ಉಪ್ಪುಣ ಅಪ್ಪಗದ ಅದನ ಒಂಜಿ ಪನರೆ ಉಪ್ಪುಣ ಈಗ ಏಪಲ ಆತೆ ಒಂಜಿ ಏತ್ ಇರಿಟೇಷನ್ ಆಪುನ್ ಪಂಡ ಯಾನ್ ಅಕಲ್ಡ ಪಾತೆರೋಡ ಇನ್ ಬೇಡ ಪಾತೆರೋಡ ಗೊತ್ತುಜಿ ದಯಪಂಡ ಒಂದು 1 time 2 time ಅಂಡ ಓಕೆ ವೇಟ್ ಬಾಬಾ ಅಂತ ಕೇನೋಲಿ ಇವನ ಏಪಲ ಉಂಡು ಇರ್ ಬೇಲೆ ಮಂತೊಂದು ಉಪ್ಪುನಾಗ ಎಂಕನೆ ಉಪ್ಪನ್ ಪನೆರ ಬರ್ಪೆ ಅಪ್ಪಗ ಇರಿಗ ಅಪ್ಪು ಕಿರಿಕಿರಿ ಅಪ್ಪು ಬೊಕ ಏಪ ಬರ್ಪ ಬೊಕ್ಕ ಪಿರ ಎಂಕ ನೆನಪಾನಾಗ ಇಡೀ ಏರೆಡಾಂಡಲ್ ಪಾತೆರೊಂದು ಏರೆಡ ಪಾತೆರುವೆ ದಿನ ಅಟ್ಲೀಸ್ಟ್ ಪಾತೆರೊಂದು ಉಪ್ಪರ ಅಟ್ಲೀಸ್ಟ್ ಓಕೆ ಡ್ಯಾಡ ಮಮ್ಮಿಡ ದೊಡ್ಡನ ಕಳ್ಳ ಪಾತೆರೊಂದು ಉಪ್ಪೆ ಅಪ್ಪಗ ನಿಕ್ ನೆನಪಾಪುಂಡ ನೆನಪಂಡ ಅಪ್ಪಗ ನೆನಪೂಜಿ ಓ ಮೈ ಗಾಡ್ ಶಾಲೆದಲ್ಲ ಹತ್ತೆ ಶಾಲೆ ಬತ್ತದು ಬ್ಯಾಗಲ್ಲದು ಇದು ಪೂಜೆ ಮೇನ ಸ್ಟಾರ್ಟ್ ಇಮೇನ ಅಮ್ಮ ಶಾಲೆಡು ಸ್ಟಾರ್ಟ್ ಫುಲ್ ಫಸ್ಟ್ ಪೀರಿಯಡ್ ಹಿಡಿದು ಲಾಸ್ಟ್ ಪೀರಿಯಡ್ ಮುಗಿದು ಅವಾಯ್ ಬೊಕ್ಕ ಬಸ್ ಹಿಡ್ಕುಲ್ಲಿ ಬೊಕ್ಕ ಬಸ್ ಹಿಡ್ಲ ದಾದ ಮಾತ ಆಂಡು ಕತೆ ಬೊಕ್ಕ ಜತ್ತಿ ಬೊಕ್ಕ ಬಾಯ್ ಪನ್ಯ ಕತೆ ಅವ್ ಮಾತ ಉಪ್ಪುಣ ಕೇನ್ವೆ ಯಾನು ವಾಟ್ ಇಸ್ ದಿಸ್ ಎಕ್ಸ್ಟ್ರೀಮ್ ಬೊಕ್ಕ ಬೇತೆ ಟೈಮ್ ಇಟ್ ಬಿಸಿ ಉಪ್ಪೆ ಏಪಲ ಯಾನೆ ಸರಿ ಯಾನೆ ಬಿಸಿ ಐ ಫುಲ್ ಫ್ರೀ ಉಲ್ಲೆ ಅಂಚ ಯಾನ್ ಒಂಜು ಮಿನಿಟ್ ಸೈಲೆಂಟ್ ಹತ್ಕುಲ್ವೆ ಇತ್ತೆ ಇಪ್ಪನಂದು ಬೇತೆ ದಾಲ ಪನರೆ ಉಂಡನಿಕ್ ಡ್ಯಾಡ ಬತ್ತೀರ್ ನನ್ನ ದಾಲ ಪನೋಚಿ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಅವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕುವೆ ಪಸತಾಯಿನ ವಿಡಿಯೋ ಬಾಯ್ ಬಾಯ್ಲ ಇಜ್ಜಾಯ್ನ ಬಾಯ್